ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗಳ ಎನ್ನ ಮಾತ ಕ್ರಿಶ್ಚಿಯನ್ಸ್ ಬಾಂಧವರಿಗೆಲ್ಲ ಕ್ರಿಸ್ಮಸ್ ಪರ್ಬದ ಮೋಗಿದ ಎಡ್ಡು ಪುಲ್ಪನೊಂದು ಇನ್ನಿತ ಮಾರ್ನಿಂಗ್ ವ್ಲಾಗ್ನ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಎನ್ನ ಮಾರ್ನಿಂಗ್ ವ್ಲಾಗ್ಡ್ ಕಾಂಡೆ ಎನ್ನ ಹಸ್ಬೆಂಡ್ ಏಪಲ ಎಂಕ್ಲ ಏನು ಏತು ಪ್ರೀತಿ ಮಲ್ಪೇರು ಗೊತ್ತುಜಿ ಅಂಡರ್ನ ಗಾಡಿನ ಮಸ್ತ್ ಪ್ರೀತಿ ಮಲ್ಪೇರು ಅಂಚದು ಕಾಂಡೆಲ್ಲ ಹಾಕದ ಅರೆಗೆ ಗಾಡಿ ಒಚ್ಚುನ ಬೇಲೆ ಹಾಪುಂಡು ಅದಕ್ಕೆ ಮುಲ್ತುಲು ಎಂಕ್ಲ ಪುಚ್ಚೆ ತೋಜೊಂದುಂಡು ನಿಕ್ಲೆಗ್ ರೆಡ್ ಅವು ಉಲ ಈ ಗಲೇಜ್ ಮಲ್ಪನ ಬುರ್ಚಿಂದ ಕಾಂಡೆಲ್ಲ ಹಾಕದೆ ಏನು ಪಿದೇ ಬಿಟ್ಕೊಂಡು ಎನ್ನ ಹಸ್ಬೆಂಡ್ ಒಟ್ಟಿಗೆ ಏನು ಕಾಂಡೆಲ್ಲ ಹಾಕದು ಕುಲ್ದೆಕ್ಕೋದು ಹರಡ ಪಾತಿರೋದು ಕುಲ್ದೆಕ್ಕುವೆ ಅದ್ರ ಬೊಕ್ಕ ಎನ್ನ ಕುಲ್ದೆಕ್ಕದ ಪುರ ಅದು ದೇವರಿಗೆ ಕೈ ಮುಗಿದು ಎನ್ನ ಡೇನು ಸ್ಟಾರ್ಟ್ ಮಲ್ಪೆ ಫಸ್ಟಿಗೆ ಏನು ಕಿಚನ್ಗೆ ಪೋಡ್ದುಂಬು ಫಸ್ಟಿಗೆ ಏನು ಇಡೀ ಇಲ್ಲನ್ನು ಏನು ಕ್ಲೀನ್ ಮಲ್ಪೆ ಅಡಿಪೆ ಒರೆಸುಜಿ ಶುಕ್ರವಾರ ಕಾಂಡೆ ಮಾತ್ರ ಒರೆಸುನು ಇಡ್ ಬೊಕ್ಕ ಏನು 10 ಗಂಟೆ ಬೊಕ್ಕನೆ ಒರೆಸುನು ಕಾಂಡದ ಪೂರ ಬೇಲೆ ಪೂರ ಮುಗಿತಾದೇ ಒರೆಸುನು ಏನು ಆಂಡ ಕಾಂಡೆಲ್ಲಾಕದೆ ಏನು ಫಸ್ಟಿಗೆ ಏನು ಇಲ್ಲು ಪೂರ ಅಡಿಪೆ ಅವರ ಇಲ್ಲದ ಧೂಳು ಪೂರ ಪೋಡಿಗೆ ಕಾಣಲಾಕದು ಅದಕ್ಕೋಸ್ಕರ ಅನ್ನ ಇಡೀ ಇಲ್ಲನ್ನು ಪೂರ ಅಡಿಪ ಇಲ್ಲಲ್ಲಿ ಕಜವು ಇಜ್ಜಿಂಡಲ್ಲ ಧೂಳಾಂಡ್ಲ ಪಾಡ್ ಬಂದು ಧೂಳು ನಾನು ಅಡಿಪುನು ಬಾಲೆಂತು ಕಜವು ಮಲ್ಪುಜೆ ಓಲ ಧೂಳು ಇತ್ತಂಡ ಧೂಳು ಮಾತ್ರ ಕಜವು ದಾಲ್ ಇಜ್ಜಿಲ್ಲಲ್ಲ ಅದಕ್ಕೋಸ್ಕರ ಕಾಂಡೆಲಾಕದು ಇಲ್ಲನ ಏನು ಕ್ಲೀನ್ ಮಲ್ಪೆ ಫಸ್ಟ್ ಇಲ್ಲು ಪೂರ ಕ್ಲೀನ್ ಆದ ಎಂಕ ಕಾಂಡೆಲ್ಲ ಹಾಕದ ಒಂಜಿ ಹ್ಯಾಬಿಟ್ ಉಂಡು ಪಂಡ ಬೆಚ್ಚ ನೀರು ಪರಡೊಂದು ಈ ಬೆಚ್ಚ ನೀರು ಪರ್ಪಿನ ಹ್ಯಾಬಿಟ್ ಎಂಕ ಬೈದಿನಿ ನಾ ಪಪ್ಪ ಇರ್ತದೆ ಕಾಂಡೆಲ್ಲ ಹಾಕಿದ ಅರೆಗೆ ನೀರು ಪರೋಡೆ ಬೆಚ್ಚ ನೀರು ಮದಿಮಾಯಿ ಬೊಕ್ಕ ಎಂಕುಲು ಏನು ಸ್ಟಾಪ್ ಮಲ್ತಾಯಿ ಯಾನು ನಿಜವಾದ ಯಾನು ಮದ್ಮಾಯಿ ಬೊಕ್ಕ ಪರೊಂದು ನಿಜಾಂಡು ಐದು ಬೊಕ್ಕ ಇತ್ತೆ ಈಲಾಗ ಬತ್ತಿ ಬೊಕ್ಕ ಯಾನು ಪಿರ ಸುರು ಮಲ್ದೆ ಎಂಜ ಸುರು ಮಲ್ದ ಎರಡು ದಿನ ಯಾನೊಂಜಿ ಜೋಶ್ ಉಡಿಯಾನು ಅರೆಗ್ಲ ಎಂಕ್ಲ ಮಲ್ತು ಕೊರಿಯೆ ಐದು ಬೊಕ್ಕ ಎಂಕ್ ಉದಾಸೀನ ಶುರುವಾಂಡು ನನ್ನ ಹಸ್ಬೆಂಡ್ ಬಂಡೇರು ದಾನೆ ನಿನ್ನ 2 ದಿನ ಮಾತ್ರ ನಾನು ನಿನ್ನ ನಾಟಕ ಊರಂದು ಐದು ಬೊಕ್ಕ ಪಿರ ಎಂಕ್ ಹಠ ಶುರುವಾಂಡು ಐದು ಬೊಕ್ಕ ಅಪ್ಪಗ ಸ್ಟಾರ್ಟ್ ಮಾಡ್ದಿನ ಇತ್ತೆಲ್ಲ ಎಂಕಲು ಕಾಂಡೆಲ್ಲಾಕದು ಬೆಚ್ಚ ನೀರು ಬರೋದಿಲ್ಲ ನಿಜವಾದ ಬೆಚ್ಚ ನೀರು ಏತು ಹೆಲ್ತ್ಗೆ ಎಡ್ಡ ಬಂಡಾಕ ನೀಕ್ಲೆ ಗೊತ್ತಾಪುಂಡು ಹೊರ ಪರ ಶುರು ಮಲ್ತಂಡ ನಮಕ್ ಇಷ್ಟ ಆಪುಂಡು ಕಾಂಡೆಲ್ಲಾಕದು ಬೆಚ್ಚ ನೀರು ಪರ್ಪಿನ ಹ್ಯಾಬಿಟ್ ದಾಯಪಂಡ ಕಾಂಡೆಗೆ ನೀಕ್ಲೆಗ್ ಮೋಷನ್ಗ್ಲ ಲೈಕ್ ಆಪುಂಡು ಐದು ಬೊಕ್ಕ ದುಮ್ನ ನೀ ನಾನ್ ವೆಜ್ ತಿಂದುಂಡಂತೂ ಮನದಾನಿ ಬೆಚ್ಚ ನೀರು ಪರಂಡ ಆಹಾ ಐಟ್ ದದನ ಒಂಜಿ ಸಾಧನೆ ಮಲ್ತಿಲ್ಲ ಕಾಪುಂಡು ಬೆಚ್ಚ ನೀರು ಬಂಜಿದೊಲೆಗೋನಾಗ ಅಂಚಾದ ಯಾನು ಈ ಹ್ಯಾಬಿಟ್ ಎಂಕ್ ಶುರು ಮಲ್ತಿನ ಖುಷಿ ಆಂಡ ಒಂದು ಬಂದು ಯಾನು ಏನುವೆ ಆಂಡ ಈತ್ ಪೂರ ಬೇಲೆ ಬೊಕ್ಕ ತಿಂಡಿದ ಬೇಲೆ ಶುರು ಆಪುಂಡು ಯಾನ್ ಕೊಡೆ ಬಂದ ಕಡೆದಿತ್ತೆ ತೂಕ ಬಂದ ಉರ್ಗುದನ ಇಜ್ಜ ಅಂದು ಓಡ್ಗೆನೇ ಅಪ್ನಿ ಬಂದ ಕಡೆದಿನಾಗ ಮನದಾನಿಗೆ ಬಿನ್ನೇರು ಬತ್ತನಂತೂ ಉರ್ಗುನೇ ಜೀಪಲ ಆಂಡ ಇನಿಯನ್ನ ಬಂದ ಮಸ್ತ್ ಶೋ ಕೊಡು ಉರ್ಗುದುಂಡು ಯಾನ್ ಮುಲ್ಪ ಅಡ್ಡೆ ಮಲ್ಪ ತುಂಬ ಮುಲ್ಪ ಚಟ್ನಿ ಕಡೆ ಒಂದಿಲ್ಲ ದಯಪಂಡ ಕೂಡೆ ಚಿಕನ್ ಇತ್ತೀನಿ ಅಂಚ ಆಚೆ ಕಂಡ ಉಂಡ್ರೆ ಪಚ್ಚಿ ಬಂದು ಕಾಡೆ ಚಟ್ನಿ ಕಡೆ ಒಂದಿಲ್ಲ ಮುಲ್ಪ ಸಿಂಪಲ್ ಅದು ಚಟ್ನಿ ಕಡೆ ಒಂದಿಲ್ಲ 2 ಮೂಜಿ ಕಾಯಿ ಮುಂಚಿನ ಕಟ್ ಮಲ್ತದು ಪಾಡೊಂದಿಲ್ಲ ಬೊಕ್ಕ ಒಂತೆ ಶುಂಠಿ ಬೊಕ್ಕ ಒಂಜಿ ಅರಿ ಬೆಳ್ಳುಳ್ಳಿ ಬೊಕ್ಕ ಮುಲ್ಪ ಯಾನು ಒಗ್ಗರಣೆದ ಕೈಲ್ಗೆ ತಂದೆ ಈಗ ಒಂತೆ ಆಯಿಲ್ ಪಾಡ್ದು ಒಂತೆ ಯಾನು ಮುಲ್ಪ ಉರ್ದು ಪಾಡೊಂದಿಲ್ಲ ಉರ್ದು ಬೇಳೆ ಎಲ್ಲಿ ಬೊಕ್ಕ ಈಗ ಒಂತೆ ಬೇವ್ರೆಲ್ಲ ಪಾಡೊಂದಿಲ್ಲ ಇನ್ನು ಫ್ರೈ ಆವಡು ಸಮ ಫ್ರೈ ಆಗಿ ಬೊಕ್ಕ ನಮ್ಮ ನೆಕ್ಕೊಂದು ತಾರೆ ಆ್ಯಡ್ ಮಲ್ತದು ನಮ್ಮ ಒಗ್ಗರಣೆ ಮಲ್ತಿನ ಉರ್ದುಲ ಬೇರುಲ ನೆಕ್ಕೆ ಪಾಡ್ದು ನಮ್ಮ ಒಟ್ಟಿಗೆ ಕಡೆಪಿನ್ನೇನು ಈತೆ ಚಟ್ನಿಗೆ ಈತೆ ಬೇತದಾಲ ಮಲ್ಪರೇಜನಿಕ್ ನೇ ನಮ್ಮ ಮಿಕ್ಸಿ ಜಾರ್ ಪಾಡ್ದು ನಮ್ಮ ಕಡೆಕ ಪುಳಿ ಪಾಡ್ರೆಜ್ಜಿ ರುಚಿಗೆ ತಕ್ಕ ಉಪ್ಪು ಬೊಕ್ಕಂತೆ ನೀರು ಪಾಡ್ದು ನೇನು ಸಣ್ಣ ಕಡೆಕ ನಮ್ಮ ಚಟ್ನಿ ರೆಡಿ ಆತಂಡು ನೆಕ್ಕು ಒಗ್ಗರಣೆ ಎಲ್ಲ ಕೊರೋಲಿ ಅತ್ತ ಇಂಚಲ ತಿನ್ನೋಲಿ ಯಾನು ಒಗ್ಗರಣೆ ಕೊರೊಂದುಲ್ಲೆ ದಾಯ ಪಂಡ ಏನ ಹಸ್ಬೆಂಡಿಗೆ ಒಗ್ಗರಣೆ ಕೊರ್ಪುಂಡು ಪಂಡ ಮಸ್ತ್ ಇಷ್ಟ ಒಗ್ಗರಣೆದ ಚಟ್ನಿ ತಿನ್ಪುಂಡು ಪಂಡ ಯಾನೇನೊಂಜಿ ಎಲ್ಲಿಯ ಒಂಜಿ ತೋಪುಗು ಟ್ರಾನ್ಸ್ಫರ್ ಮಲ್ತೊಂದುಲ್ಲೆ ನೆಕ್ ನಾನು ಒಗ್ಗರಣೆ ಕೊರ್ಕನಮ್ಮ
ಉಪ್ಪು ಚಪ್ಪೆತ್ತನ ಈ ಟೈಮಿಗೆ ಪಾಡೋಲಿ ಎನ್ನ ಚೂರು ಉಪ್ಪು ಚಪ್ಪೆತ್ತನ ಏಕೆ ಅನ್ನ ಮುಲ್ಪ ಉಪ್ಪು ಪಾಡೋದಿಲ್ಲ ಒಗ್ಗರಣೆ ಕೊರನಿಗ್ಲೇ ಸಾಮಾನ್ಯವಾದ ಗೊತ್ತುಂಡು. ತಿಂಡಿ ಮನ್ಪುಗನ ತಿಂಡಿಗೆ ಒರಿಯೊರಿಗೆ ಒಂದೊಂದು ಇಷ್ಟ ಇಪ್ಪಡು. ಒರಿಯೊರಿಗೆ ದೋಸೆ ಇಷ್ಟ ಆಂಡ ಒರಿಯೊರಿಗೆ ಇಡ್ಲಿ ಇಷ್ಟ ಆಪಡು. ಎನ್ನ ಹಸ್ಬೆಂಡಿಗೆ ದೋಸೆ ಬೋಡಿಗೆ ಎನ್ನ ಮಗಕ್ಕೆ ಇಡ್ಲಿ ಬೋಡಿಗೆ ಅಂಚ ರಡ್ಡು ಜನ ಎಂಕ್ ಬೋಡು ಐಕೋಸ್ಕರ ಯಾನ ಅಕ್ಲಿಗೋಸ್ಕರ ಮಲ್ಪೊಡೆ ಆಪಡು. ಎನ್ನ ಹಸ್ಬೆಂಡಿಗೆ ಸ್ವಲ್ಪ ದೋಸೆ ಮೈತೊಂದುಲ್ಲೆ. ಒಂಜಿ ಸೈಡ್ ದೋಸೆ ರೆಡಿ ಆಂಡ ಒಂಜಿ ಸೈಡ್ ಯಾನು ಇಡ್ಲಿಗೆ ರೆಡಿ ಮಲ್ತೊಂತೆ. ಒಂತೆ ಆಯಿಲ್ಗೆ ತಂದು ತಾರದೆಣ್ಣೆನ ಇಡೀ ಇಡ್ಲಿದ ಲೋಟೆಗೆ ಅಪ್ಲೈ ಮಲ್ತೆ. ಇಡ್ಲಿದ ಲೋಟೆಗೆ ತಾರದೆಣ್ಣೆ ಅಪ್ಲೈ ಮಲ್ತನ ರುಚಿ ಲಾಯ್ಕ್ ಇಪ್ಪುಂಡು. ಒಂದು ಲೋಟೆಯನ್ನು ಅಮ್ಮ ಕೊಡ್ತೀನಿ ಪೂರ ಒಂಜೇಲ್ ಹಾಕೊಂಡು ಸೈಜ್ ಪೂರ ನಾನು ನೆಕ್ ಬಂದ ಮೈತದು ಯಾನು ಇಡ್ಲಿ ಫಸ್ಟಿಗೆ ಬೇರ್ದಿಪ್ಪೆ ಈಕ್ಲೆಗೆ ಅವು ಮಾತ ಮೇರು ಚಾಪರ್ದ ಮಿತ್ತಿದ ವೀಡಿಯೋ ಮಲ್ತೊಂದುಲ್ಲೆ ತಪಂದು ಅಂದು ತೇಪಂಡ ಎಂಕ್ಲ ತುಲೆ ಕಡಬಡ ಎಂಕುಲು ಮುರಣಿ ಫ್ಲಿಪ್ಕಾರ್ಟ್ ಕಂದಿನ ಪೂರ ಹಾಳಾತಡು ಅಂಚ ವೀಡಿಯೋಗೆ ಲೈಕ್ ಬರ್ಪುಜಿಂದ ಯಾನು ಚಾಪರ್ದ ಮಿತ್ತಿದ್ದು ಪೂರ ಎಣ್ಣೆ ವೀಡಿಯೋ ಮಲ್ತೊಂದುಲ್ಲೆ ಬೊಕ್ಕ ಎಂಕ್ಲೆಗೆ ಸ್ವಲ್ಪಲ ಕರೆಕ್ಟ್ದ ಜಾಗ ಇಜ್ಜಿ ಐಕೋಸ್ಕರ ನೀರು ಸಿಕ್ಕೆ ಬತ್ತಿಲಕನೆ ಇಡ್ಲಿದ ಬಂದಂದೀಕ ಇಡ್ಲಿದ ಬಾಜನ ಇಲ್ಲೇ ಏನೇ ಹತ್ರ ಹೆಂಗೆ ದೀಯರ ಮಸ್ತ್ ಬಂಗಾಂಡ್ ಪೂರ ಅಡ್ಜಸ್ಟ್ ಮಲ್ತದ್ದು ದಿಯೊಂದುಲ್ಲ. ಹಸ್ಬೆಂಡ್ ಮೀದು ದೀಪದೀದು ಪೂರ ಆಂಡ್ ನಾನು ಅರೆಗೆ ಚಾ ರೆಡಿ ಮಲ್ಪೋಡು. ಈ ಹಾಟ್ ಬಾಕ್ಸ್ ಏನ್ ಮುರನಿ ಇಂಕ್ ಪ್ರೈಸ್ ತಿಕ್ಕೊಂಡು ಬಂಡೆ ಸ್ಕೂಲುಡು ಅವು ಹಾಟ್ ಬಾಕ್ಸ್ ನಿಜವಾದ ಬೆಚ್ಚ ಬೆಚ್ಚ ಉಂತುಡು ಒಂತೆ ಬರ್ತು ಮಾತ್ರ ಬೊಕ್ಕ ಚೌಲಿ ಹಾಕೊಂಡು ಹಸ್ಬೆಂಡ್ನ ಬ್ರೇಕ್ಫಾಸ್ಟ್ ರೆಡಿ ಆದ ತಿಂದು ದಾರ್ಪೋಯಿರು ನನ್ನ ಚಾ ಉಡೆಂಕ್ಲ ಬಾಲೆಗ್ಲ ಚಾ ಅಂಡ್ ಇಡ್ಲಿಲ ರೆಡಿ ಆಂಡ್ ನಾನು ಎಂಕುಲ್ಲ ತಿಂಡಿ ತಿನ್ಪಿನಿ ಎಂಕುಲ್ ಪಂಡ ಬಾಲೆ ಮಾತ್ರ ಮುಲ್ಪ ದುಮ್ನಾನಿದ ಒಂದು ಕೂರ್ದ ಕಜಿಪಿತ್ತನ ಏನು ಬೆಚಾಲ್ ತಂದುಲ್ಲೆ ಮಧ್ಯಾಹ್ನ ಗಾವು ಪಂಡು ಎನ್ನ ಬಾಲೆಗ್ ಇಡ್ಲಿಲ ಚಟ್ನಿ ಬೊಕ್ಕ ಚಾಲ ಕೊರಿಯೆ ತಿನ್ನೊಂದಿತ್ತೆ ಅಂಡ ಎಂಕ್ ಕಾಂಡೆ ತಿಂಡ್ರೆ ಆಪುಜಿ ಎತೆ ಎಡ್ಡೆ ತಿಂಡಿಪ್ಪಡು ಎಂಕ ಕಾಂಡೆಂದು ಬಿಲ್ಕುಲ್ ತಿಂಡ್ರೆ ಆಪುಜಿ 10 ಗಂಟೆ ಬೊಕ್ಕಾಂಡೆ ಅಂತ ತಿನ್ಪೆ ಮಾತ್ರ ನೆರ್ಪೇರ ನಿಕ್ಕ ಕಾಂಡೆ ಚೂರು ತಿಂಡ್ರೆ ಆಪುಜಿ ಅಂದ ಅಂಡ ಎಂಕ ಕಾಂಡೆ ನಿಜೋ ತಿಂಡ್ರೆ ಆಪುಜಿ ಅವು ದುಂಬುಡು ದಿಂಚಲ ಅಭ್ಯಾಸ ಅಂಜದ ಖಾಲಿ ಚಾತೊಟ್ಟಿಗೆ ಎನ್ನ ಮಾರ್ನಿಂಗ್ ಆಪುಂಡು. ಇನಿತ ಈ ಎಲ್ಯ ಬ್ಲಾಗ್ನ ಎಂಡ್ ಮಲ್ತೊಂದಲ್ಲ ಇನಿತ ಈ ಎಲ್ಯ ಬ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.